ಹಾಯ್ ಫ್ರೆಂಡ್ಸ್ ಮಾತೆರೆಗ್ಲ ನಿಕಲ್ನ ಅನುಪಮ ಮಲ್ಪನ ಆರ್ತಿ ಬಿತ್ತಿದ ಸೊಲ್ಮೇಲು ಎಂಚೊಲ್ಲರ್ ಮಾತೆರ್ಲ ಇನ್ನು ಯಾನು ಕೆಲವೊಂಜಿ ಟಿಪ್ಸನ್ನು ನಿಕ್ಲಿಗೆ ಪನ್ನೊಡೊಂದುಲ್ಲೆ ನಿಕ್ಲಿಗೆ ಒಂದು ಯೂಸ್ ಆಪುಂಡು ಮಸ್ತ್ ಯೂಸ್ ಆಪುಂಡು ಅಟಿಲ್ದ ಕೊನಿಡು ಬೇತೆ ಕಡೆ ಪೂರ ಒಂದೇನವರ ಟ್ರೈ ಮಲ್ಪಲಿ ಅಂಚನೆ ಫಸ್ಟ್ ಯಾನ ಬ್ಲಾಗುನ್ ತೂಪಿನಾಕಲು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಕೈತಲ್ ಬರ್ಪಿನ ಬೆಲ್ ಬಟನ್ ಒತ್ತಲಿ ಅಪಗ ಯಾನ್ ಮಲ್ತಿನ ವೀಡಿಯೋದ ನೋಟಿಫಿಕೇಶನ್ ನಿಕ್ಲಿಗೆ ಅಪಗನೆ ತಿಕ್ಕೊಂಡು ಅಪಗನೆ ಎನ್ನ ವೀಡಿಯೋನು ತುಯರೆ ಆಪುಂಡು ಯಾನ್ ತೂಪಾಯಿನ ಈ ಟಿಪ್ಸನ್ನು ಪೂರ ನಿಕಲು ಒರ ಟ್ರೈ ಮಲ್ಪಲೆ ನಿಕ್ಲೆ ಖುಷಿ ಆಪುಂಡು ಅಪಗ ದಾದ ಮಲ್ಪಟ್ಟು ಗೊತ್ತುಂಟುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪೂರೇರಿಗ್ಲ ಒಂದೇನು ಶೇರ್ ಮಲ್ಪಲೆ ಇತ್ತೆ ನಮ್ಮ ಒಂಜೊಂಜಿ ಟಿಪ್ಸನ್ನು ತೂಕ ಬಲೆ ಇತ್ತೆ ಇಂಕ್ಲು ಫಸ್ಟ್ ದ ಟಿಪ್ಪನ್ನು ತೂಕ ಮಾತಿರ್ನ ಇಲ್ಲಡ್ಲ ನೀರುಳ್ಳಿ ಕನಪರ್ ಅವು ಒಂಜಿ ಬುಟ್ಟಿಡ್ ಪಾಡುವರು ಇಜ್ಜಿನ ಒಂಜಿ ಡಬ್ಬೆಡ್ ಪಾಡುವರು ಅವ್ಲು ಪೂರ ಐತ ಕಜಾವ್ ಬೂರುಂಡು ಎನ್ನ ಬುಟ್ಟಿ ಒಟ್ಟೆಟ್ಟುಂಡು ಅಂಚಾದ ತಿರ್ತಿಲ ಬೂರುಂಡು ಇತ್ತವೇನು ಎಂಚ ನೀಟಾದ ದೀವೊಲಿ ಪಂಡದು ಯಾನೊಂಜಿ ಟಿಪ್ಸ್ ಪನ್ಪೆ ತುಲೆ ಫಸ್ಟಿಗೆ ಪೂರ ಖಾಲಿ ಮಲ್ಪಲೆ ಬಾಸ್ಕೆಟ್ನ ಬೊಕ ಐತ ಮಿತ್ತು ಒಂಜಿ ಟಿಶ್ಯೂ ಪೇಪರ್ ಇಜ್ಜಿಂಡ ಒಂಜಿ ಪೇಪರ್ ಇತ್ತುಂಡಲ್ಲ ಅವು ಟಿಶ್ಯೂ ಬೊಡ್ಚಿ ಪಂಡ ಪೇಪರನ್ನು ದೀಲೆ ಪೇಪರನ್ನು ದೀದು ಐತ ಮಿತ್ತು ಪೂರ ನೀರುಳ್ಳಿಲ್ಲ ದೀದು ಬಿಡ್ಲೆ ಅಪ್ಪ ಕಜಾವಾಂಡ ಆ ಪೇಪರನ್ನು ತೆತ್ತದು ಕಜಾವನ್ನು ದಕ್ಕೋಲಿ ಕ್ಲೀನಾದ ಉಪ್ಪುಂಡು ನಿಕಲ್ನ ಬಾಸ್ಕೆಟ್ ನೀರುಳ್ಳಿದ ಈ ಟಿಪ್ಸ್ನವರ ಟ್ರೈ ಮಲ್ತೂಲೆ ಇತ್ತೆ ಇಂಕಲು ರಡ್ನೇತ ಟಿಪ್ಪನ್ ತೂಕ ನಿಕಲು ಬೇಳೆ ಸಾರು ಮಲ್ಪನಾಗ ಕುಕ್ಕರ್ಡ್ ದಾಲನ್ನು ಪಂಡ ತೊಗರ್ಸಲಾಯನು ಬೇಪಾಯರ್ ದೀಪರ ಅಪಾಗ ಉರ್ಕೊಂಡವು ಕೆಲವೊಂದು ಸಾರಿ ಐಕೊಂಚೂರು ತರೆದನ್ನೆ ಮೈಪ್ಲೆ ಅವಲ ಆಯ್ಜಿ ಪಂಡ ಒಂಜಿ ಸ್ಟೀಲ್ದ ಸ್ಪೂನ್ ಇತ್ತಂಡ ಆಯ್ತ ಉಲಾಯಿ ಪಾಡ್ಲೆ ಪಾಡ್ದು ಮುಚ್ಚಳ ಮುಚ್ಚಿದು ಅವೇನು ಬೇಯ್ಪಾಲೆ ಮಿತ್ತು ಪೂರ ದಾಲ ಬರ್ಪುಜಿ ಗಲೀಜ್ ಆಪುಜಿ ನಿಕಲ್ನ ಕುಕ್ಕರ್ ವಿಸಿಲ್ ಪೂರ ಪಾಡ್ದು ಬೇಯ್ಪಾಲೆ ದಾಲ ಆಪುಜಿ ಒಂದು ಟಾಯ್ಲೆಟ್ ಟಿಶ್ಯೂ ಪೇಪರ್ ಈ ಟಿಶ್ಯೂ ಪೇಪರ್ ಪೂರ ಖರ್ಚು ಮಲ್ತದ್ದು ಖಾಲಿ ಓಂಟೆ ಮಾತ್ರ ಉರಿಯುಂಡು ಅವೇನು ಎಂಚ ಯೂಸ್ ಮಲ್ಪೊಲಿಂದು ಪನ್ನೊಂದುಲ್ಲೆ ತುಲೆ ಇಂಚ ತೋಜುಂಡು ಒಂದು ಇಜ್ಜಂಡ ನಿಕಲು ಊದ್ ಬತ್ತಿದ ಓಂಟೆ ಬರ್ಪುಂಟುಲೆ ಅವೆಲ್ಲ ಯೂಸ್ ಮಲ್ಪೊಲಿ ಇಂಚ ಐಕೊಂಜಿ ಟಿಪ್ಸ್ ಪನ್ಪ್ಯಾನ್ ನಿಕಲ್ನೆಲ್ಲಡ ಇಸ್ತ್ರಿ ಪೆಟ್ಟಿಗೆ ಇಸ್ತ್ರಿ ಪೂರ ಪಾಡ್ದು ಅವಲು ಪಾಡುವರು ಆಯ್ತಾ ವಯರ್ ಪೂರ ಅಂಚಿ ಇಂಚಿ ಉಪ್ಪುಂಡು ಪೂರ ಮೇಜಿದ ಮಿತ್ತು ಪೂರ ಅವೇ ವಯರ್ ತೋಜೊಂದು ಉಪ್ಪುಂಡು ಐಕೊಂಜಿ ಟಿಪ್ಸ್ ಅವೇನು ಇಂಚ ಫೋಲ್ಡ್ ಮಲ್ಪಲೆ ಪೂರ ಶೋಕುಡೆ ಫೋಲ್ಡ್ ಮಲ್ತ ಆಯ್ಬೋಕ ಐಕೊಂಜಿ ರಬ್ಬರ್ ಬ್ಯಾಂಡ್ ಅಂಡಲ ಪಾಡುಲಿ ರಬ್ಬರ್ ಬ್ಯಾಂಡ್ ಬೊಡ್ಚಿ ಪಂಡ ಊದ್ ಬತ್ತಿದ ಓಂಟೆ ಇಜ್ಜಿನ ಎನ್ನ ಟಿಶ್ಯೂದ ಓಂಟೆ ಇತ್ತನ ಐತೋಲೈ ಪಾಡ್ಲೆ ಅವು ಅವಲೆ ಸೇಫ್ ಆದುಪ್ಪುಂಡು ಕ್ಲೀನ್ ಆದ್ಲ ಉಪ್ಪುಂಡು ಮೇಜಿದ ಮೆತ್ತು ಇಂಚೆನೆ ದೀಲೆ ಶೋಕ್ ತೋಜುಂಡು ಅವಲು ವಯರ್ ಪೂರ ಬೂರ್ಲೆಕ್ಕ ತೋಜಿ ಈ ಟಿಪ್ಸ್ನ ಯೂಸ್ ಮಲ್ಪಲೆ ಮಸ್ತ್ ಯೂಸ್ ಆಪುಂಡು ಇಲ್ಲಿಲ್ಲ ಕ್ಲೀನ್ ಉಪ್ಪುಂಡು ಅಂಚನೆ ಹಿಂಗೆ ಕಮೆಂಟ್ ಪಾಡ್ರೆ ಮಡಪೋಚಿ ಇತ್ತೆ ನಾಲ್ನೇ ಟಿಪ್ ತೂಕ ಸೂಜಿಗೆ ನೂಲು ಪಾಡ್ನು ಬಾರಿ ಭಂಗ ಮಾತೆರೇಗ್ಲ ಭಂಗನೆ ಎಲ್ಲಿಯ ಜೋಕುಲ್ಲ ಇತ್ತೆ ಬಾರಿ ಭಂಗ ಬರಪೇರು ತುಲೆ ಯಾನ್ಲ ಪಾಡ್ರೆ ಎತ್ತು ಭಂಗ ಬರೋಂದುಲ್ಲೆ ಈ ಟಿಪ್ಸನ್ನು ನಿಕಲು ಖಂಡಿತ ಫಾಲೋ ಮಲ್ಪಲೆ ಸುಲಭಡು ಸೂಜಿಗೂ ನೂಲು ಪಾಡುಲಿ ಒಂಜಿ ಪೇಪರ್ ದೇತೊಂದ್ಲೆ ಅವೆನಿಂಚ ಫೋಲ್ಡ್ ಮಲ್ಪಲೆ ಆ ಪೇಪರ್ದು ಲೈ ನೂಲುನ್ ದೀದು ಕಟ್ ಮಲ್ಪೊಡು ಏತ್ ಕಟ್ ಮಲ್ಪೊಡು ಪಂಡದು ಯಾನ್ ತೂಪಾವೆ ತುಲೆ ಒಂದೇನು ಸುಲಾಬಡು ನಿಕಲು ಸೂಜಿಗೆ ನೂಲು ಪಾಡೋಲಿ ಇಂಚ ಮಲ್ತಂಡ ಏರಿಗ್ಲ ಪಾಡೋಲಿ ಏತ್ ಪ್ರಾಯ ಅಂಡಲ ಆರಾಮಡೆ ಸೂಜಿಗೆ ನೂಲು ಪಾಡೋಲಿ ತುಲೆ ಯಾನ್ ಕಟ್ ಮಲ್ತೊಂದುಲ್ಲೆ ಅಂಚೆನೆ ಕಟ್ ಮಲ್ಪಲೆ ಈ ಟಿಪ್ಸ್ ನಿಕ್ಲೆ ಗೊತ್ತುಪ್ಪು ತುಲೆ ಆತೆ ಎಲ್ಲಿ ಯಾವು ಆಯ್ತಾ ನಡುಟೆ ನೂಲುನ್ ಪಾಡ್ದು ಅವೇನಿತ್ತೆ ಸೂಜಿದುಲಾಯಿ ಪಾಡುನು ಏತ್ ಸಪ್ರ ಬೋಡು ಅವೆಲ್ಲ ಕಟ್ ಮಲ್ಪಲೆ ನಿಕ್ಲೆಗೆ ಎಂಚ ಹಾಪುಂಡು ಅಂಚ ಮಲ್ಪೊಲಿ ಆರಾಮಡೆ ಒಂದೇನು ಯಾನ್ ಮುಲ್ತು ಪಾಯ್ಲೆಕ್ಕನೆ ಮಲ್ಪಲೆ ಇತ್ತೆ ಆ ಪೇಪರ್ನೇ ಸೂಜಿದುಲಾಯಿ ಪಾಡುನು ತುಲೆದ್ದೆ ಸೂಜಿದುಲಾಯಿ ಯಾನ್ ಪಾಡೊಂದಿಲ್ಲೆ ಏತ್ ಸಪುರದ ಸೂಜಿ ಅಂಡಲ ಏತ್ ಎಲ್ಲಿಯ ಸೂಜಿ ಅಂಡಲ ಆರಾಮಡೆ ಒಂದೇನು ಮಲ್ಪೊಲಿ ನಿಕಲು ತುಲೆ ಪೇಪರ್ಲ ಉಲಾಯ್ಪೋಂಡು ಇತ್ತೆ ನೂಲುನು ಒಯ್ಪ್ಲೆ ಪೇಪರ್ನ ಇಂಚಿ ತೆಪ್ಲೆ ನಿಕಲ್ನ ಸೂಜಿಗೆ ನೂಲು ಪಾಡ್ದಾಂಡು ಏತ್ ಈಸಿ ಆತೆ ಒಂದೇನವರ ಟ್ರೈ ಮಲ್ಪಲೆ ಖಂಡಿತ ನಿಕ್ಲೆಗೆ ಇಷ್ಟ ಆಪುಣೊಂದು ಇಷ್ಟ ಅಂಡ ನಿಕ್ಲೆಗೆ ದಾದ ಮಲ್ಪಡೊಂದು ಗೊತ್ತುಂಟುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಪಾಡ್ಲೆ ಪುರೇರೆಗ್ಲ ಒಂದೇನು ಶೇರ್ ಮಲ್ಪಲೆ ತುಲೆ ಯಾನ್ ಎಲ್ಲಿಯ ಸೂಜಿಗ್ಲ ನೂಲು ಪಾಡ್ದೆ ಐಕ್ಲ ಅಂಚೆನೆ ಎಲ್ಲಿಯ ಪೇಪರ್ನ ಕಟ್ ಮಲ್ತದ್ದು ಆಯ್ತವಲ್ಲೇ ಪಾಡ್ಲೆ ಈ ಟಿಪ್ಸನ್ನು ಖಂಡಿತ ನಿಖಲ್ನ ಫ್ರೆಂಡ್ಸ್ಗೆ ಪೂರ ಶೇರ್ ಮಲ್ಪಲೆ ಇತ್ತೆ ಕೊಡೊಂಜಿ ಟಿಪ್ಸ್
ಕೆಲವೊಂದು ಸರಿ ಕೈಕ್ ಕಾಜಿ ಪಾಡ್ರೆ ಬಂಗ ಹಾಪುಂಡು ಸೋಪುರ ಪಾಡ್ದು ಪಾಡುವರು ನಿಕಲು ಮಾತಿರೆಗ್ಲ ಗೊತ್ತುಪ್ಪುನ ನೀವು ಇನಿ ಅನ್ನೊಂಜಿ ಟಿಪ್ಸ್ ಪನ್ಪೆ ವ್ಯಾಸ್ಲಿನ್ ಉಂಡು ತುಲೆ ಅವೇನು ಕೈಕ್ ಮಸ್ತ್ ದಪ್ಪೊಡೆ ಪೂಜ್ಲೆ ವ್ಯಾಸ್ಲಿನ್ ಪಾಂಡ ನಿಕ್ಲೆಗ್ ಕೈ ಪೂರ ದೆಕ್ಕೊಡೊಂದಿಜ್ಜಿ ಸೋಪ್ ಪಾಂಡ ಕೈನು ಕೂಡ ದೆಕ್ಕೊಡು ಎಂಕಲು ಪಿದಾಡ್ದು ಪೂರ ಉಪ್ಪುನಾಗ ಬಂಗ ಹಾಪುಂಡು ಒಂದು ಈಸಿ ಟಿಪ್ಸ್ ತುಲೆ ಏತ ಆರಾಮಡೆ ಪೋಂಡು ದೆಪ್ಪೆರ್ಲ ನಿಕಲು ಬತ್ತದ ದೆಪ್ಪೊಡು ಅಂಡ ಕಾಜಿನ ಪೂರ ವ್ಯಾಸ್ಲಿನ್ ಪಾಡ್ದೆ ದೆಪ್ಪೊಲಿ ಆರಾಮಡೆ ಬರ್ಪುಂಡು ತೂಯರತ್ತ ಈ ಟಿಪ್ಸ್ಲ ನಿಕ್ಲಿಗೆ ಇಷ್ಟ ಆಪುಂಡು ಇತ್ತೆ ಅಜ್ಜಿನೇತ ಟಿಪ್ ತೂಕ ಯಾನ್ ಈ ಬಾಟ್ಲಿಗೆ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆನು ಸ್ಟೋರ್ ಮಲ್ಪುನು ಈ ಬಾಟಲ್ಡೆ ಯಾನ್ ಇತ್ತೆ ಯಾನ್ ಕಟ್ ಮಲ್ತದು ಎಣ್ಣೆನ ಪಾಡೊಂದುಲ್ಲೆ ಎಣ್ಣೆನ ಪಾಡ್ದ ಇಪ್ಪೊಕ್ಕ ನಿಕಲು ಖಾಲಿ ತೊಟ್ಟೆದೊಲೈ ಎಣ್ಣೆ ಉಪ್ಪುಂಡು ಅವಿನ ಎಂಚ ಪಾಡುನು ಒಂದು ಮಂಡೆ ಬೆಚ್ಚ ಮಲ್ಪೊಚ್ಚಿ ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ಯಾನ್ ಒಂದೇನು ಇಂಚ ದೀಂಡ ಬೂರುಂಟುಲೆ ಐಕ್ ಅವೆನು ಫೋಲ್ಡ್ ಮಲ್ಪಲೆ ತೊಟ್ಟೆದರ್ಲೆಕ್ಕ ಮಲ್ತದು ಐತ ಉಲೈ ದೀಂಡ ಅವು ಅವಲೇ ಬೂರೊಂದು ಉಪ್ಪುಂಡು ಎಣ್ಣೆ ಐತಾತಿಗೆ ಐಕ್ ಗೋಡೆಗ್ ತಾಗಾದು ಪೂರ ದಿಯೋಡೊಂದುಲ ಇಜ್ಜಿ ಓಲ್ಲ ದಿಯೋಲಿ ಈ ಟಿಪ್ಸ್ನ್ಲ ನಿಕಲು ಟ್ರೈ ಮಲ್ಪಲೆ ಅಂಚೆನೆ ನಿಕಲು ಮಸ್ತ್ ಎಣ್ಣೆ ಕನಪರು ಅವೇನು ಸ್ಟೋರ್ ಮಲ್ಪೋರು ಅವು ದಿನ ಪೋಯಿ ಲೆಕ್ಕನೆ ಕಸಂಟ್ ವಾಸನೆ ಬರ್ಪುಂಡು ಐಕ್ ಒಂಜಿ ಟಿಪ್ಸ್ ಪನ್ಪೆ ನಿಕ್ಲಿಗೆ ಒಂಜಿ ನಾಲೈನ ಎಡ್ಡೆ ಮುಂಚಿ ಇತ್ತಂಡ ಅವೇನು ಐತೋಲೈ ಪಾಡ್ದಿಲೆ ಅವು ದಾಲ ಹಾಳು ಆಪುಜಿ ಅಂಚೆನೆ ಉಪ್ಪುಂಡು ಎಣ್ಣೆ ಏತ್ ದಿನ ಅಂಡಲ ಕಸಂಟ್ಲ ಬರ್ಪುಜಿ ದಾಲ ಆಪುಜಿ ಒಂದೇನು ಟ್ರೈ ಮಲ್ತೂಲೆ ಮಾತ ಟಿಪ್ಸ್ನ್ಲ ನಿಕ್ಲು ಟ್ರೈ ಮಲ್ತದು ಎಂಗ್ ಕಮೆಂಟ್ ಬಾಕ್ಸ್ಡ್ ಪಾಡ್ಲೆ ಎಂಚ ಅಂಡಂದು ಥ್ಯಾಂಕ್ ಯು.